ನಮಸ್ತೆ. ಅಕ್ಷರಾಭ್ಯಾಸದ ಒಂಜಿ ಲಾಸ್ಟ್ ಕ್ಲಾಸ್ಡ್ ಇನಿ ನಮ್ಮ ಒತ್ತಕ್ಷರಗಳು ಅಥವಾ ಸಂಯುಕ್ತಾಕ್ಷರಗಳನ್ನು ಕಲ್ಪೆರವು. ಸುರುಕು ಸಂಯುಕ್ತಾಕ್ಷರ ಪಂಡ ದಾದಾಂದು ತೂಕೊಂಡ ರಡ್ಡು ಕತ್ತಿಂಡ ರಡ್ಡಿಡ್ದು ಜಾಸ್ತಿ ವ್ಯಂಜನಾಕ್ಷರಗಳು ಸೇರಿದು ಆಪುನ ಒಂಜಿ ಅಕ್ಷರನೇ ಸಂಯುಕ್ತಾಕ್ಷರ. ಒಂಜಿ ನೆಂಪುಡ್ದಿಲೆ ಸ್ವರ ಅಕ್ಷರಲೆಗ್ ಒತ್ತಕ್ಷರಗಳು ಇಪ್ಪುಜಿ, ವ್ಯಂಜನಲೆಗ್ ಮಾತ್ರ ಬರ್ಪುಡು. ಉದಿಟ್ಟು ರಡ್ಡಿ ವಿಧಾನದ ಸಂಯುಕ್ತಾಕ್ಷರಗಳು ಉಲ್ಲ. ಸಜಾತಿದ ಸಂಯುಕ್ತಾಕ್ಷರ ಬೊಕ್ಕ ವಿಜಾತಿದ ಸಂಯುಕ್ತಾಕ್ಷರ. ಸುರುಕು ನಮ್ಮ ಮಾತಾ ವ್ಯಂಜನಾಕ್ಷರದ ಒತ್ತಕ್ಷರಗಳನ್ನು ತೂಕ. ಫಸ್ಟ್ ಕಾ ವರ್ಗದ ಅಕ್ಷರಗಳನ್ನು ತೂಕೊಂಡ ಈ ತರ ಬರೆಯುವುದು. ಮಾತಾ ವ್ಯಂಜನಾಕ್ಷರಗೂ ಅವೇ ಅಕ್ಷರದ ವ್ಯಂಜನಗಳು ಪಾಡಿಂಡ ಅವು ಸ್ವಜಾತಿದ ಸಂಯುಕ್ತಾಕ್ಷರ ಹಾಕೊಂಡು, ಅಂಚನೆ ವಿಜಾತಿದ ಸಂಯುಕ್ತಾಕ್ಷರ ಪಂಡ ಒಂಜಿ ವ್ಯಂಜನಾಕ್ಷರಗೂ ಬೇತೆ ವ್ಯಂಜನಾಕ್ಷರ ಸೇರಿದ ಆಪುನ ಪದನೆ ವಿಜಾತಿದ ವ್ಯಂಜನಾಕ್ಷರ. ರಡ್ಡೆಕ್ಕಿನ ಉದಾಹರಣೆಗಳು ತೋದು ಕಲ್ತನ ನಮಕ್ಕೆ ಈಸಿ ಆಪುಂಡು. ಸುರುಕು ಸ್ವಜಾತಿದ ಒತ್ತಕ್ಷರಗಳಿಗೆ ಉದಾಹರಣೆಗಳು ತೂಕೊಂಡ ಅಕ್ಕ, ಉಪ್ಪಡೆ, ಸುಗ್ಗಿ, ಕುಕ್ಕು ಈ ಉದಾಹರಣೆಡು ಅವೇ ಅಕ್ಷರಗಳು ಒತ್ತಕ್ಷರಗಳಾದ ಉಲ್ಲ. ಅಂಚನೆ ವಿಜಾತಿದ ಒತ್ತಕ್ಷರಗಳನ್ನು ತೂಕೊಂಡ ಕುಡ್ಲ, ಯಕ್ಷಗಾನ, ಕಷ್ಟ ಒಂದು ಮಾತ ಬೇತೆ ವ್ಯಂಜನದ ಅಕ್ಷರಗಳು ಈ ಅಕ್ಷರಗಳು ಉಲ್ಲ. ಒಂದೇಕೆ ವಿಜಾತಿದ ಒತ್ತಕ್ಷರ ಅಂತ ಬಂದಿದೆ. ವ್ಯಂಜನ ಅಕ್ಷರಗಳು ವಿಶೇಷವಾದ ಯಾ ರಾ ಲ ಅಕ್ಷರದ ಒತ್ತಕ್ಷರಗಳು ಒಂತೆ ಬದಲಾವಣೆಲು ಉಲ್ಲ. ಸರಿಯಾದ ತೋರೆ ಯಾದ ಅಡಿಯೊತ್ತು ಇಂಚ ಬರೆಪುನ, ಅಂಚನೆ ರಾದ ಅಡಿಯೊತ್ತು ಇಂಚ, ಅಂಚನೆ ಲಾದ ಒತ್ತಕ್ಷರ ಇಂಚ. ಸರಿಯಾದ ನೆನಪುದಿಲ್ಲ. ಉದಾಹರಣೆ ತಗೊಂಡ ವ್ಯತ್ಯಾಸ ಅಂತ ಇಂಚ ಬರೆಪುದು. ವ್ಯತ್ಯಾಸ ಒಂದೇಕ್ ಯಾ ಅಕ್ಷರ ಅಡಿಯೊತ್ತು ಬರಡು. ಮುಂದೇನು ಬರೆನಾಗ ಯಾ ನಮ್ಮ ಕನ್ನಡ ಬರೆಪತೆ ಯಾ ಅಡಿಯೊತ್ತು ಯಾ ಅಂಚ ಯಾ ಪಾಡಿನ ಸುಳುಟ್ಲ ಅಂಚನೆ ಬರೆಯುವುದು. ಅಂಚನೆ ಅರ್ಕ ಇಂಚ ಪಾಡಿನ ತೂಕ. ಉದಾಹರಣೆಗೆ ವರ್ಷ, ಕರ್ಮ ಮುಂದೇನು ಬರೆನಾಗ ಮಿತ್ತು ಒಂಜಿ ಉದ್ದದ ಒಂಜಿ ಗೆರೆ ಪಾಂಡ ಆಂಡ. ಅಂಚನೆ ಕುಡಂಜಿ ಹೋಗಾದ ಪಂಡ ಉದಾಹರಣೆ ನಮ್ಮ ಲಾಸ್ಟಿಗೆ ಶ್ ಎಂದು ಮಾತ ಬರ್ಪಡದೆ ಅವನ್ನ ಬರೆನಾಗ ಎಂಚ ಬರೆಪನ ಅಂತೊಂಡ ಮಿತ್ತು ಒಂಜಿ ಅರ್ಧಚಂದ್ರಾಕಾರ ಪಾಂಡ ಆಂಡ. ಉದಾಹರಣೆ ತಗೊಂಡ ತುಳುನಾಡು, ತುಡರು ಮುಂದೇನು ಇಂಚ ಬರೆಯುವುದು. ಅಂಚನೆ ಲಾಸ್ಟಿಗೆ ಒಂಜಿ ವಿಶೇಷವಾದ ಒಂಜಿ ಪದ ಮಲ್ಕೊಂಡ ಶ್ರೀ ಇಂದು ತುಳುಟು ಇಂಚ ಬರೆಪನೆ. ಅಕ್ಷರಾಭ್ಯಾಸದೊಟ್ಟಿಗೂ ಇತ್ತೆ ನಮ್ಮ ಸಂಖ್ಯೆಲೇನು ಬರೆಪನೆ ಎಂದು ತೂಕ. ಒಂಜಿಡ್ದು 10 ಮುಟ್ಟ ಇಂಚ ಬರೆಪನೆ. ಒಂದು ಒಂಜಿ, ರಡ್ಡು, ಮೂಜಿ, ನಾಲು, ಐನು, ಆಜಿ, ಏಳು, ಎನ್ಮ, ಒರ್ಂಬ ಬೊಕ 10 ಈ ತರ ಬರೆದು ನಿಕ್ಲು ಬಹು ಸಂಖ್ಯೆಲ್ಲ ಬರೆಯಲು ಸಾಧ್ಯ ಉಂಟು. ಇದಾಗಿ ನಮ್ಮ ಅಕ್ಷರಾಭ್ಯಾಸದ ವಿಡಿಯೋಲು ಮುಗಿಪಡು. ಈ ಅಕ್ಷರಾಭ್ಯಾಸ ಕಂಟೆಂಟ್ ನಮಗೆ ಮಸ್ತ್ ಇಂಪಾರ್ಟೆಂಟ್ ಎಂದು ದಾಯಿ ಪಂಡ ತುಳು ಭಾಷೆಡೇ ಕಂಟೆಂಟ್ ಕೊರಡು ಎಂದು ಎನ್ನಿದಿನ ಈ ಚಾನಲ್ಗೆ ಅಕ್ಷರಾಭ್ಯಾಸ ತೆರಿಪಾವನೆ ಒಂಜಿ ಕಟ್ಟುವನಾಗಿ ಪಂಚಾಂಗ ಪಾಡ್ಲೆಕ ನನ್ನ ದುಂಬುದ ಒಂಜೊಂಜೆ ಕಂಟೆಂಟ್ಲು ನಿಖಲ ದುಂಬುಗು ಬರೆಯರ ಉಂಟು. ಇದು ಎಂಕ್ಲು ಒಂಜಿ ಹೊಸ ಕಂಟೆಂಟ್ದ ಪರಿಚಯ ಮಲ್ಪನಾಂಡ ಆ ಕಂಟೆಂಟೇ ಕತೆಗಳು. ಅವೇತೋ ಜೋಕುಲು ಅಜ್ಜಿ ಕತೆ ತೊಟ್ಟುಗು ಶಾಲೆಡಾದಿಪ್ಪು, ಇಲ್ಲರಾದಿಪ್ಪು, ಪುಸ್ತಕಡಾದಿಪ್ಪು, ರೇಡಿಯೋಡಾದಿಪ್ಪು, ಟಿವಿಡಾದಿಪ್ಪು ಮಾತಕಡೆಟ್ಲ ಕತೆ ಕೇಂದ್ರಪ್ಪರು. ಅಂಚನೆ ನಮ್ಮ ಚಾನಲ್ ಒಂಜಿ ಕತೆಕ್ಲೆಗ್ ಒಂಜಿ ವೇದಿಕೆ ಕೊರಕ. ವಾರಗೊಂಜಿ ಕತೆ ಅನ್ಪುನ ಒಂಜಿ ಟೈಟಲ್ಡ್ ಎಲ್ಲೆಲ್ಲ ಕತೆಕ್ಲೇನು ಕೇನಗತೆ. ನೆಕ್ಸ್ಟ್ ನಮ್ಮ ಒಂಜಿ ಕತೆ ತೊಟ್ಟುಗು ಬರ್ಕ ಅಡೆ ಮುಟ್ಟ ತೂವೊಂದಿಪ್ಪುಲೆ ಹೊಸ ಕುರಲ್.